ವಾ ಪೊಣ್ಣು ಮಗಲು ಈತು ಬಂಗ ಬರ್ತದೆ ಲೈಫ್ ಲೀಡ್ ಮನ್ಪೊಲು ಪನ್ಪನ್ಲೆ ಅಪ್ಪ ಅಮ್ಮೆಜ್ಜಿ ಕುಟುಂಬದಕ್ಕಲಿಜ್ಜಿ ತನ್ನ ಮೆಗ್ಗೆನು ಪ್ರಾಯಭೇದನ ಮೆಗ್ಗಿ 18 ವರ್ಷದ ಮೆಗ್ಗೆ ತಾನು ಸಾಂಕೊಂದುಲ್ಲಲ್ಲಿ ಪನ್ಪಂಡ ಅವು ಮಲ್ಲ ವಿಷಯ ಈ 22 years ಜರ್ನಿ ಯಾನಿ ಏತು ಸಫರ್ ಆತ ಏತು ಬಂಗ ಬೈದೇವು ಅದ್ರ ಮತ್ತೆ ಫೇಸ್ ಬಂದೆ ಏಜಿನ ಮತ್ತೆ ಕೇಂದ್ರ ಪಂದ್ ಎಂಕ್ ಮಾತ್ರ ಗೊತ್ತಿಪ್ಪುನು ಅನ್ಸದು ಮೆಚುರಿಟಿ ಪನ್ಪು ನಾವು ಎಂಕ್ ಎಲ್ಲೇ ಏಜ್ಡ್ ಬೈದನು ಗೊತ್ತಾಂಡೆ ಎನ್ನ ಮೊಬೈಲ್ ಎನ್ನ ಯೂಟ್ಯೂಬ್ ಚಾನಲ್ ಯಾನು ಮಾತೆಲ್ಲ ಫೇಸ್ ಬಂದದ್ದು ಯೂಟ್ಯೂಬ್ ವ್ಲಾಗ್ ಮನ್ಪುನಾಲಿ ಯಾನ್ ಇರಗದಾದ ಪ್ರಾಬ್ಲಮ್ ಅವು ಅರ್ಥ ಮನ್ಪುನಕ್ಲಿ ನಮ್ಮನ್ನು ತೂಪುನಕ್ಲಿಗೆ ಮಾತ್ರ ಗೊತ್ತಾಪುನು ಇನಿ ಕೊಡೆ ಬರ್ತದ ನಾಯಿ ಕೊರತಿಲ್ಲ ಕೊರೆಪುನ ಈ ನಾಯಿಲೆಗೆ ಮಾತ್ರ ಅರ್ಥ ಆಪುಜ ಗೊತ್ತಾಂಡೆ ತೂಪುನ ಮಾತೆಲ್ಲ ಪನ್ಪು ನಿಕ್ಲೆ ಗೊರಿಯನ ಬೆರಿ ತಟ್ಟದ ಆಯ್ನ ಎದುರ್ಕೊಂಡ ಆಪುಂಡು ಮಾತ್ರ ಆಯ ಕೊಂಚ ಪ್ರೋತ್ಸಾಹ ಕೊರ್ಲೆ ಅಂತಂದೆ ಆಯ್ನ ಕಾರು ಹೋಯ್ತದ ಆಯಾ ಸಾಧ್ಯತೆ ತಪ್ಪು ಲೆಕ್ಕ ಹತ್ತದ್ಲ ಮನ್ಪೊರ್ಜಿ ಗೊತ್ತಾಂಡೆ ಅಂಚನೆ ಎಂಕೋಸ್ಕರ ಪಂದಿಪ್ಪುನಕ್ಲಿ ಏನ ಸಬ್ಸ್ಕ್ರೈಬರ್ಸ್ ನಕಲು ಉಳ್ಳೇರು ಏ ರೀಜನಲ್ ಆಕಲಿನ ಕೈ ಬಿಡೇರ್ ಪಂದ್ ಹೆಂಗ್ ಗೊತ್ತುಂಡು ಏನ ಸಬ್ಸ್ಕ್ರೈಬರ್ ನಕಲಿ ಎನ್ನ ಫ್ಯಾಮಿಲಿ ಅಂಚ ಅದು ನಿಕ್ಕೇರ್ಲಿ ಇಜ್ಜತ ಪನ್ಪುನ ಏನ ಚೂರು ಸೈಡ್ ಇದು ಒಂಚೂರು ಎಡ್ಡೆ ಇತ್ತಂಡ ಬಾರಿ ಎಡ್ಡೆ ಪನ್ಪೆ ಏನ ಅಪ್ಪೆ ಕಲ್ಪ ಏನ ಒಂಜಿ ಟ್ಯಾಲೆಂಟೆಡ್ ಅದು ಯಾನಿತ್ತೆ ಬೆಂದು ತಿನ್ನೊಂದುಲ್ಲೆ ಪನ್ಪಂದ್ರೆ ಎಂಕ್ ಪೆರ್ಮೆ ಆಪುಂಡು ಅಂದಿರ್ದು ಬೊಡಿದ್ ಎತ್ತಂಡ ಬಾರಿ ರಡ್ಜ ನಂಚ ಮತ್ತೆ ಇತ್ತಂಡ ಫ್ಯಾಮಿಲಿಡ್ ಮೇಯ್ನ್ ಅದು ಫ್ಯಾಮಿಲಿಡ್ ಏರಾಣ್ಲ ಬತ್ತದ ನಿಕ್ಲ ಖರ್ಚಿನ ಎಂಕುಲ್ ತೂಪ ನಿಕ್ಲ ಬಾಡಿಗೆ ಎಂಕುಲ್ ಕೊರ್ಪ ನಿಕ್ಲ ಎಂಕುಲ್ ಸಾಂಕು ಪಂದ ಪಂಡ ತತ್ತದಿಲ್ಲ ಓಕೆ ಪನೊರ್ಚಿ. ನಮಸ್ಕಾರ ಮಾತಿರೆಗ್ಲ ವೆಲ್ಕಮ್ ಟು ಮೈ ಚಾನೆಲ್ ಜೀವಿತ ಬಿರ್ವಾಸ್ತುರು ಟಾಕ್ಸ್. ಸೊ ಇನ್ನಿತ ಬ್ಲಾಗ್ ದಾದ ಪಂಡ ನನಗೆ ತಮ್ನೇಲ್ ತುದೆ ಗೊತ್ತಾದಿಪ್ಪು ಒಂಚೂರು ಲೈಫ್ದ ಬಗ್ಗೆನೇ ಪಾತಿರುತ್ತೇನೆ ಕುಡೊಂದಾದ ಪಂಡ ಕಮೆಂಟ್ದ ಬಗ್ಗೆ ಪಾತಿರುತ್ತೇನೆ ಸುರುಕಾದ ಕಮೆಂಟ್ದ ಬಗ್ಗೆ ಪಾತಿರುವೇನು ದಾದ ಕಮೆಂಟ್ ಪಂಡ ಸೈಡ್ ಪಾಡುತ್ತಲೆ ಬಾಯ್ಡ್ ಪಾತಿರನ ಯಾವುಜ ಕೈಟು ಕುಜಲ್ಡ್ ದಾಯ ಪಂದದ್ದು ಯಾನೊಂಜಿ ಕೇನು ಎನ್ನ ಮೊಬೈಲ್ ಎನ್ನ ಯೂಟ್ಯೂಬ್ ಚಾನಲ್ ಯಾನು ಮಾತೆಲ್ಲ ಫೇಸ್ ಬಂದದ್ದು ಯೂಟ್ಯೂಬ್ ವ್ಲಾಗ್ ಮನ್ಪುನಾಲಿ ಯಾನ್ ಇರಗದಾದ ಪ್ರಾಬ್ಲಮ್ ಏನ ಕ್ವಶನ್ಗೆ ಏನಾರಿಗೆ ಪಾಡ್ನೇನು ಇರಗದಾದ ಪ್ರಾಬ್ಲಮ್ ಇರ್ ಸಾಂಕ್ವರೆ ನಾನು ಒರ್ತಿ ಮಾತೆಲ್ಲ ಫೇಸ್ ಮಂತದ್ದು ಅಲ್ಲ ಒಂಜಿ ಎಬಿಲಿಟಿಡ್ ಒಂಜಿ ಬ್ಲಾಗ್ ಮಂತೊಂದುಲ್ಲಲ್ ಪನ್ಪಂಡ ಯಾನ್ ಕೈನಾಣಲ ತಿರ್ಗಾವೆ ಮುಸುಂಟು ನಾಣಲ ತಿರ್ಗಾವೆ ಇರಗದಾದ ಅಣ್ಣ ಬಂಗ ಉಂಡ ನಿಕ್ಲೆಗ್ ಅಲ್ಪ ವೀಡಿಯೋ ತೋನಿಪ್ನ ನ್ಯಾಮಿಡ್ ಒಂಜಿ ಇಂಟು ಮಾರ್ಕುಂಡು ಅವಿನ ಒತ್ತುಂಡ ವೀಡಿಯೋ ಪೋಪುನು ಗೊತ್ತಾ ನಿಕ್ಲು ವೀಡಿಯೋದ ಎಕ್ಸಿಟ್ ಆಪರ್ ಆ ಆಪ್ಷನ್ ಇರ್ನ ಮೊಬೈಲ್ ಉಂಡು ಪನ್ ಯಾನ್ ಎನ್ನೊನ್ವೆ ಗೊತ್ತಾಂಡೆ ತುಯೇರ ಆಪೋಸಿಟ್ ಮುಚ್ಚೊಂದು ಪೋಲೆ ಅತ್ತ ಅದಾಯಕ ಪೊಕ್ಕಡೆ ನೆಗೆಟಿವ್ ಕಮೆಂಟ್ ಪಾಡುವರ್ ನಿಕ್ಕಲು ಎಂಕ್ ದಾದು ಗೊತ್ತಾ ನಿಕ್ಕಲೇನ ವಿವರ್ ನಕಳೆ ಪನ್ಪುನ್ಯಾನ ನನ್ನ ಮೋಕಿ ಮನ್ಪು ನಕಳೆ ಪನ್ಪುನ್ಯಾನ ಎಂಕ್ ಕಿನ್ಯರ್ದು ಬೈದ ನಚ್ಚಿನ ಅಭ್ಯಾಸ ಅವು ಗೊತ್ತಾಂಡೆ ಕೈನ ಪಾತ್ರನಾಗ ಮೂಮೆಂಟ್ ಪನ್ಪುನವು ಅವು ಅಭ್ಯಾಸ ಅವು ಆಯ್ರ ಬಲ್ಲಿ ಪಣ್ಣ ಕಟ್ಟುಪಾರ್ದು ಗುಳತ್ನ ಕಟ್ಟು ಮನ್ಪೊಡವೇನ ಕೈನು ಗೊತ್ತಾಂಡೆ ಕಿನ್ಯರ್ದಿಂಚ ಈ ಭಾಷಣ ಅಂತ ಪೋನಾಗ ಅಮ್ಮ ಕಲ್ಪ ಅಂತೀರ ಅವು ಕಲ್ತು ಬತ್ತದ ಇತ್ತವು ಮಾಮೂಲಿ ಯಾನ ಎದುರೇರ್ಲ ಬತ್ತ ಪಾತ್ರನಾಗಲ್ಲ ಇನ್ನ ಕೈ ಆಕ್ಷನ್ ಬರ್ಪುಡು ಉಂತಾರ ಪೂಜಿ ಒಕ್ಕ ಹೋಸ್ಟಿಂಗ್ ಅಂತಂದಿಲ್ಲ ಹೋಸ್ಟ್ ನ್ಯೂಸ್ ಆ್ಯಂಕರ್ ಪನ್ನಾಗ ಮಾಮೂಲಿ ನಮ್ಮ ಖಾಲಿ ಏನು ಅನ್ಕೊಂಡು ಭಾಷೆ ಒಂಜಿ ಯಾವುಜಿ ನಮ್ಮ ಪಾತ್ರ ಒಂಜಿ ಯಾವುಜಿ ನಮ್ಮ ಬಾಡಿ ಲ್ಯಾಂಗ್ವೇಜ್ಲು ಇಂಪಾರ್ಟೆಂಟ್ ಪನ್ಪುಂಡು ಮುಖ್ಯ ಗೊತ್ತಾಂಡೆ ಒಂಜಿ ನ್ಯೂಸ್ ಆ್ಯಂಕರ್ ಪನ್ನಾಗ ಹ್ಯಾಂಡ್ ಮೂಮೆಂಟ್ಸ್ ಹೆಡ್ ಮೂಮೆಂಟ್ಸ್ ಫೇಸ್ ಮೂಮೆಂಟ್ಸ್ ಮಾತ್ರ ಇಂಪಾರ್ಟೆಂಟ್ ಅನ್ಸದ ಆ ಫೀಲ್ಡ್ ಬತ್ತಿನಲ್ಲಿ ಯಾನ್ ಅನ್ಸದ ಇಂಕ ಅವು ಹ್ಯಾಬಿಟ್ ಆತನು ಗೊತ್ತಾಂಡೆ ಅವಿನ ಉಂತಾರ ಪೂಜಿ ಇಂಕ್ ಅವಿನ ಅರ್ಥ ಮಂತು ನೀರು ನಿಕ ವಿವರ್ ನಕಲ್ ಅವು ವಿವರ್ ನಕಲ್ ಹಿಂಗೆ ದಾಲ ಪಂದಿದ್ದೀರ ಅವು ಏರೋ ಯಾರೇ ಮರಲಿ ಬದು ಪಂಡೆ ಪಂದ ಇದ್ರ ಬಗ್ಗೆ ಮಂಡೆ ವೆಚ್ಚ ಮಂತು ನಾನು ಯಾನತ್ತೆ ಫಸ್ಟ್ ಕಮೆಂಟ್ ಅವೇನ ಚಾನಲ್ಡ್ ಏನನ್ನ ಚೇಲೆ ಆದಿಪ್ಪು ಏನನ್ನ ಸಂಚೆ ಆದಿಪ್ಪು ಬೇತಾಕಲ್ಲ ಮೀನಿ ಈ ಮೇಡ್ ಬತ್ತು ಕಕ್ಕೊಂದಿಲ್ಲ ಏನ ಕಮೆಂಟ್ ಬಾಕ್ಸ್ ಫ್ರೀ ಓಪನ್ ಉಂಡತ ಈಗ ಕಕ್ಕು ನಾತಿ ಆ ಒಂದು ಆಪ್ಷನ್ ಇಪ್ಪುಡ್ತೀನಿ ಸಬ್ಸ್ಕ್ರೈಬರ್ ನಕ್ಲಿಗೆ ಮಾತ್ರ ಕಮೆಂಟ್ ಪಾಡ್ ನಂಚಿನ ಆಪ್ಷನ್ ಇತ್ತು ಭಾರಿ ಎಡ್ಡೆ ಎತ್ತು ಅದು ಗೊತ್ತಾ ಯಾನು ಪಾಸಿಟಿವ್ ಕಮೆಂಟ್ಸ್ ಮಾತ್ರ ರಿಸೀವ್ ಮನ್ಪೆ ಬಂದತ್ತೆ ನೆಗೆಟಿವ್ ಕಮೆಂಟ್ಸ್ನ ಯಾನು ರಿಸೀವ್ ಮನ್ಪೆ ಇಂಚ ಜೀವಿತ ಅವು ಅಂಚತ್ತಿ ಇಂಚ ಜೀವಿತ ಅಂಚ ಮನ್ಪೊಡ್ಚು ಅವು ತಪ್ಪು ಸರಿ ಸಾರಿ ಇಂಚ ಪಂದು ಪಂಡ ಯಾನು ಏತು ಅಂಚಿನ ಕಮೆಂಟ್ಸ್ನ ಎಕ್ಸೆಪ್ಟ್ ಅಂದ್ರೆ ಅಂದೇ ಥ್ಯಾಂಕ್ ಯು ಪಂದು ಪಂತಿನಲ್ಲ ಉಂಡೇನು ಸರಿ ಅಂತ ತಿದ್ದೋನ ಪಂದು ಪಂತಿನಲ್ಲ ಉಂಡು ಗೊತ್ತಾಂಡೆ ಅಣ್ಣ ಒಂದು ಬಾಯ್ಡ್ ಪಾತ್ರೆ ಯೌಜ ಕೈಟು ದಯ ಕುಜಲ್ಡು ದಯ ಪಂಡ ಕುಜಲ್ಡು ಪಾತ್ರೆ ಆಪುಡು ಕುಜಲ್ಡು ಪಾತ್ರೆ ಆಪುಡ ಮಂಗಲಕ ನಾಲ್ಡಿ ಏಳು ಜನಲಕ ಬಗ್ಲು ಬಡ ಪಾತೆರ್ನೆ ಒಟ್ರಾಸಿ ಗೊತ್ತಾಂಡೆ ಆ ಕಮೆಂಟ್ನ ನಮ್ಮ ಸಬ್ಸ್ಕ್ರೈಬರ್ ಪ್ರಜ್ಞೆ ಬಗ್ಗೆ ಕುಡುಂಜೇರತ್ತು ರಿಪ್ಲೈ ಎಲ್ಲ ಕೊಡ್ತೀರ 650 ಇಷ್ಟತ ಇರಗದ ಪಂದು 6 ಕೇಂದ್ರ ಎಡ್ಡಾಯ್ತು ನಾವು ಕೇಂದ್ರ ಗೊತ್ತಾಂಡೆ ಕುಡರ ಪನ್ಪುನ್ನು ತೂಪನ ಮಾತೆರ್ಲ ಪನ್ಪು ನಿಕ್ಲೆ ಗೊರಿಯನ ಬೆರಿ ತಟ್ಟದ ಆಯ್ನ ಎದುರ್ಕೊಂಡ ಆಪುಂಡು ಮಾತ್ರ ಆಯ ಕೊಂಚ ಪ್ರೋತ್ಸಾಹ ಕೊರ್ಲೆ ಅಂತಂದೆ ಆಯ್ನ ಕಾರು ಹೋಯ್ತದ ಆಯಾ ಸಾಧ್ಯತೆ ತಪ್ಪು ಲೆಕ್ಕ ಹತ್ತದ್ಲ ಮನ್ಪೊರ್ಜಿ ಗೊತ್ತಾಂಡೆ ಒರಿದ ಅದನ್ನ ಒಂಚು ಮಂದೊಂದುಲ್ಲೆ ಪನ್ಪಂಡ ನಮ್ಮ ಆಯ್ಕೆ ಸಪೋರ್ಟ್ ಆದಿಪ್ಪುಡ ಎಡ್ಡೆ ಪಂದಿತ್ತಂಡ ಮರ್ಲಿರ್ಲಕ್ಕ ಪಾತ್ರೆ ಆಪುಡು ಪಂದೊಂದು ಈ ಪಾತ್ರೆನ ಎಂಚಿನ ಪನ್ಪುನು ಬೊಕ್ಕುಂದಾದ ಪಂಡ ಬೇತೆ ಚಾನಲ್ಗೆ ಹೋದು ಜೀವಿತ ಇಲ್ಲೇ ಬಾಲ್ಯಲಕ್ಕ ಮನ್ಪೋಲು ಓವರ್ ಆಕ್ಟಿಂಗ್ ಮನ್ಪೋಲು ಅಕ್ಲೆ ತೂದು ಕಲ್ಪಲೆ ಮೊಕ್ಲೆ ತೂದು ಕಲ್ಪಲೆ ಪನ್ಪಂಡ ನಿಕ್ಲೆಗ್ ದಾದರ ಎಷ್ಟು ಸುಡಿ ಯಾನ್ ಎಂಚ ಇಪ್ಪೋಡು ಪಂದೊಂದು ಯಾನ ಒಂಚು ಅಂಜೋಡಕ್ಕೆ ಆರ್ಕೆ ಪಂದೊಂದು ಕಮೆಂಟ್ ಪಾಡ್ದೆ
ಪಂದಿರಾರು ಆರ್ಕೆ ಪಂದು ಕುದರುಂಡಾರ್ನ ಆರಿಗೆ ದಾದ ರೇಟ್ಸ್ ಉಂಟು ಪಂದು ಕೇಳಿ ಯಾನ್ ಇಲ್ಲೇ ಬಾಲ ಓಲ್ಡ್ ಮಂದೆ ಮೆಚೂರ್ ಎನ್ ಲೈಫ್ ಯಾನ್ ಮೆಚೂರ್ ಈತ್ 22 years 23 ಆಪುಂಡಲ್ಲ 23 ನಡ್ತುಂಡು ನೆಂಕಿತ್ತೆ ಈ 22 years ಜರ್ನಿಡ್ ಯಾನ್ ಏತು ಸಫರ್ ಆತ ಏತು ಭಂಗ ಬೈದೇವು ಅದ್ರ ಮತ್ತೆ ಫೇಸ್ ಮಂದೆ ಏಜಿನೇನು ಮತ್ತೆ ಕೇಂದ್ರ ಪಂದು ಎಂಕ್ ಮಾತ್ರ ಗೊತ್ತಿಪ್ಪುನು ಅನ್ಸದು ಮೆಚೂರಿಟಿ ಪಂಪು ನಾವು ಎಂಕ್ ಎಲ್ಲೇ ಏಜ್ಡೆ ಬೈದನು ಗೊತ್ತಾಂಡೆ ಜವಾಬ್ದಾರಿ ಮೆಚೂರಿಟಿ ಇದು ಮಾತು ಎಂಕ್ ಬೈದಂಡ ಒಲ್ಪ ಎಂಚು ఇప్పుడు ಪಂಪಿನಲ್ಲಿ ಹೆಂಗ್ ಗೊತ್ತುಂಡು ಗೊತ್ತಾಂಡೆ ಎನ್ನಕ್ಕಲಿ ಯಾನು ಮೋಕೆ ಮನ್ಪಲ ಇಕ್ಕಲೆ ಏನನ್ನು ಮೋಕೆ ಮನ್ಪನಕ್ಲಿ ಎನ್ನ ಸರೌಂಡಿಂಗ್ ಇತ್ತಂಡ ನಮ್ಮ ಬಾಲ್ಯ ಅಪ್ಪನಿ ಮಾತೇರ್ಲಾತಿ ಎಂಬ ಓವರ್ ಬಾಲ್ಯಲ ಆತಿಜಿ ಗೊತ್ತಾಂಡೆ ಏತ್ ಬೂಡ ಆತು ಕವಿತಕ್ಕೇನ ಸ್ವಂತ ಅಕ್ಕಲಕ್ಕೆ ಅಂತ ಉಪ್ಪೇರೇನು ಗೊತ್ತಾಂಡೆ ಅರಟಿಗೆ ಪುರಾಗ ಬಾಲ್ಯಲ ಕಾದು ಪೋಪುಂಡು ಕೆಲವರು ನನ್ನ ಸಿಚುವೇಶನ್ ಮಾತ ಸಿಚುವೇಶನ್ ಆಗ್ತು ಗೊತ್ತಾಂಡೆ ಅವು ಅರ್ಥ ಮನ್ಪನಕ್ಲಿ ನಮ್ಮಂತ ಉಪ್ಪನಕ್ಲಿಗೆ ಮಾತ್ರ ಗೊತ್ತಾಪುಂಡು ಇನಿ ಕೊಡೆ ಬತ್ತದ ನಾಯಿ ಕೊರತಿಲ್ಲ ಕೊರೆಪುನ ಈ ನಾಯಿಲೆಗೆ ಮಾತ್ರ ಅರ್ಥ ಆಪುಜ ಗೊತ್ತಾಂಡೆ ಐಕ್ ನನ್ನ ದುಂಬಗ್ ಬೇತಕ್ಲ ಚೆನ್ನಾಗಿ ಹೇಳ್ಬೋದು ಒಟ್ರಾಸಿ ಕಕ್ಕಂಡ ಜಾಗ್ರತೆ ಆ ಬ್ಯಾಡ್ ಕಮೆಂಟ್ಸ್ ಪಾಡ್ನಕ್ಲಿ ಪನ್ಪುನಿ ನಾನು ಅವು ಮಾತು ಸೈಯಡ್ ಕಮೆಂಟ್ ಪನ್ಪಲಿಗೆ ಕಮೆಂಟ್ ನಿರ್ದಾಣಕ್ಲಿಗೆ ಸೈಯಡ್ ಹಾಕಲು ನನ್ನ ಮಿನಿ ಬ್ಯಾಡ್ ಕಮೆಂಟ್ಸ್ ಪತ್ರ ಇಂಚಿನ ಸ್ಕ್ರೀನ್ಶಾಟ್ ಜೊತೆ ವೀಡಿಯೋ ಮತ್ತೆ ಪಾಡುವೆ ಆ DP ಪ್ರೊಫೈಲ್ ನೇಮು ಮಾತು ಪಾಡುವೆ ಅನ್ನು ಕಲ್ಪವೆ ನಾನು ಅಂಚನೆ ಮನ್ಪುನಿ ನಾನು ನೆಕ್ಸ್ಟ್ ಅದ ಪಂಡ ನಿಕ್ಲಿ ಮಾತ್ರ ಇಲ್ಲ ಗೊತ್ತು ನಿಕ್ಲಿ ಬಾಡಿಗೆಲ್ಲ ಅಡಿಪುನು ನಮ್ಮ ಕಷ್ಟ ಸಾರಿಗೆ ಬೂರ್ನಾಗ ಯಾನುಲ್ಲ ಎಂಕುಲುಲ್ಲ ಎಂಕುಲ್ ತೂಪಪ್ಪ ಅಂತ ಸುಮಾರು ಜನ ಎದುರು ಬರ್ತೀರಿ ಯಾನ್ ನೆಕ್ಸ್ಟ್ ನಿಕ್ಲೇ ಪನ್ಪುನು ಇತ್ತು ಏರಾಣ್ಲ ಒಂಚು ಕಷ್ಟ ನಿಕ್ಲು ಕಷ್ಟದ ಜೀವನ ನಡತೊಂದುಲ್ಲರ ನಿಕ್ಲಿಗೆ ಏರ್ಲ ಇಜ್ಜ ಅಥವಾ ನಿಕ್ಕಲು ನಿಮ್ಮ ಅಮ್ಮ ಪಾಪ ಪ್ರಾಯ ದಿನಕ್ಲು ಮತ್ತೆ ಇತ್ತು ನಿಕ್ಕಲು ನಾನು ದುಂಬಗೆ ಹೆಚ್ಚು ಕಮ್ಮಿ ದಾದ ನಿಕ್ಕಲು ಈ ನಿಕ್ಕಲು ಅಥವಾ ನಿಕ್ಕಲ ಮೆಗ್ಗೆ ನಿಕ್ಕಲ ಅಣ್ಣೆ ಅಂಚ ನಿಕ್ಕಲು ಒರಿಯೋರು ಬಂದು ಅದನ್ನ ಕಣ್ಣನಿ ಅದು ಕಣ್ಣಂದಿ ಹಿಡಿದು ಬೊಡಿದಿ ಎತ್ತನ ಬಾಲ್ಯ ನಡಿಜ ಅಂಚ ಮತ್ತೆ ಇತ್ತರಣ ಫ್ಯಾಮಿಲಿಡ್ ಮೇಯ್ನ್ ಅದು ಫ್ಯಾಮಿಲಿಡ್ ಏರಾಣ್ಲ ಬತ್ತದ ನಿಕ್ಲ ಖರ್ಚಿನ ಎಂಕುಲ್ ತೂಪ ನಿಕ್ಲ ಬಾಡಿಗೆ ಎಂಕುಲ್ ಕೊರ್ಪ ನಿಕ್ಲಿನ ಎಂಕುಲ್ ಸಾಂಕು ಪಂದ ಪಂಡ ತತ್ತದಿಲ್ಲ ಓಕೆ ಪನೊಡ್ಚಿ ತತ್ತದಿಲ್ಲ ಪೋರ್ಚಿ ಗೊತ್ತಾಂಡ ತತ್ತದಿಲ್ಲ ಓಕೆ ಪನೊಡ್ಚಿ ಅಕ್ಲೇಗ ದಾಯ ಪಂಡ 1 ತಿಂಗಳು ಕೊರ್ವೇರು ಹಬ್ಬ ಪಂಡ 2 ತಿಂಗಳು ಕೊರ್ವೇರು ಆ 9 ತಿಂಗಳು ಕೊರಿಯರು ಪಂದ ಪತ್ತಗ ನಾನು ದುಂಬಗ್ ಏರ್ ಕೊರ್ಪೇರು ಅಕ್ಲು ಪನ್ಪೇರು ಇತ್ತನಿಕ್ಕಿಲು ಆ ಒಂಜಿ ಏರಿಯಾ ಉಲ್ಲ ತಲ್ಪ ಏರಿಯಾ ಸರಿ ಇಜ್ಜಿ ಅವು ಇಲ್ಲಿ ಮತ್ತು ಮಲ್ಲ 2 ಜನಕ್ಕೆ ಜಾಸ್ತಿ ಮಲ್ಲ ದಾಯಗ್ ಬೊಡ್ಚಿ ಎಡ್ಡೊಂದು ಸ್ಲ್ಯಾಪದಿಲ್ಲ ಕುಲ್ಲುಲೆ ಎಡ್ಡೆ ಫೆಸಿಲಿಟಿ ಮಾತು ಇಪ್ಪುಡ್ತ ಏರ ರಗಲೆ ಮಾತು ಇಪ್ಪು ಜೊತ ಅನಿಕ್ಲ ನೆಕ್ಸ್ಟ್ ಇಲ್ಲದ ಕೈ ತಳ್ಳು ಒಂಜಿ ಇಲ್ಲುಂಡಿಗೆ ಅಲ್ಪ ಈಗ ನಮ್ಮ ಕುಟುಂಬದ ಉಳ್ಳೇರಿಗೆ ಅಲ್ಪ ಹೋದು ಕುಲ್ಲುಲೆ ಪತ್ತಲೆ ಮಾತ್ರ ನೈಸ್ ಮನ್ಪೇರು ನಮ್ಮ ಮಂಡೆ ತಿರ್ಗಾವಿರು ಬ್ರೈನ್ ವಾಶ್ ಮನ್ಪೇರು ಗೊತ್ತಾಂಡೆ ಅಕ್ಲ ಪಾತಿರಕ್ಕೆ ಅಂದ್ರೆ ನಮ್ಮ ಇತ್ತು ಇಪ್ಪು ನೆಚ್ಚಿನ ಬಾಡಿಗೆಲ್ಲ ಬುಡ್ದು ಕುಡೊಂಜಿಲ್ಲಾಗ ಬತ್ತು ಕುಲ್ಲುವ ಒಂಜಿ 5 ತಿಂಗಳು ನಮ್ಮ ಖರ್ಚು ಮಾತು ಅಕಲ್ ತೂಪೇರು ಪ್ರತಿಯೊಂದು ಖರ್ಚಲ್ಲಿ ಅಕಲ್ ತೂಪೇರು ಪಂದ್ ಪತ್ತಗ ನಿಕ್ಲಿ ಬೇಲೆಗೆ ಪೋದು ಜರ ಅಕಲ ಮತ್ತೆ ಡಿಪೆಂಡ್ ಆತಾರೆ ನಿಕ್ಲಿ ಸಪ್ರೇಟ್ ಉಳ್ಳಾರ ಮಾತ್ರ ಅಕಲ್ ಮಾತ ನಿಕ್ಲಿ ಪೇ ಮನ್ಪುನು ಸಡನ್ ಒಂಜಿ ದಿನ ಕೊರ್ಪುನೇನೆ ಉಂತಾವೇರು ದಾದ ಮನ್ಪೋರು ನಿಕ್ಲು ದಾದ ಮನ್ಪೇರ ಸಾಧ್ಯ ಬೇಲೆ ಇಜ್ಜಿ ಒಲ್ಪೆಲ್ಲ ಕಾಸು ಬರ್ಪುಜಿ ಅಕಲ್ ಕೊರ್ನ ಕಾಸು ಜೀವನ ನಡಪ ಅಂದಿತ್ತಾರೆ ನಿಕ್ಲು ನಾನು ತುಂಬಕ್ಕೆ ಏನ ಮನ್ಪೋರು ನಡು ಸಾರಿಗೆ ಬೂರಿಯನ ಅಂದ ಐಕೋಸ್ಕರಪ್ಪನೊಂದಿಲ್ಲ ಏನೇನು ನಂಬುಂಡಲ್ಲ ಫ್ಯಾಮಿಲಿ ದಾಕ್ಲಿನ ಒಂಜಿ ನಂಬುಡ್ಚಿ ಕೆಲವೊಂಜಿ ಫ್ಯಾಮಿಲಿ ದಾಖಲೆ ಎಡ್ಡೆ ಉಪ್ಪೇರು ಪುಣ್ಯ ಮಂತಿ ಪುಡ ಅಂಚಿ ನಾವು ಫ್ಯಾಮಿಲಿ ದಾಕ್ಲಿನ ಪಡೆಯೊಂಡ್ರೆ ಆಂಡ ಕೆಲವೊಂಜಿ ಫ್ಯಾಮಿಲಿ ಪುಣ್ಯ ಮಂದಿ ಜೊಗೊತ್ತಾಂಡೆ ಫಸ್ಟ್ಗೆ ಎಡ್ಡೆ ಪಂದ್ ಬರ್ಪೇರು ಬೊಕ್ಕ ನಮ್ಮ ನಡು ಸಾರಿಗೆ ಪುರ್ತು ನುಕುದು ಪೋಪೇರು ಇತ್ತ ಇಲ್ಲದ ಬಾಡಿಗೆರ್ದು ಪತ್ತದ ಮೆಗ್ಗೆನ ಎನ್ನ ತುತ್ತೈತ ಕುಂಟುದ ವನಸದ ಗ್ಯಾಸ್ದ ಬೊಕ್ಕ ಕರೆಂಟ್ ಬಿಲ್ದ ರೀಚಾರ್ಜ್ದ ಪ್ರತಿಯೊಂಜಿ ಪಿನ್ ಟು ಪಿನ್ ಖರ್ಚು ತೂಪುನಲ್ಲಿ ಯಾನು ಒಂಜಿ 2 ಜನ ಅಕ್ಕನಕಲ್ ಹೆಂಗೆ ಹೆಲ್ಪ್ ಮನ್ಪೇರು ಅಕ್ಲೆ ದಾಪುನತ್ ಹೆಲ್ಪಿಂಗ್ ಮನ್ಪೇರು ಅಕ್ಲೆ ನೇಮ್ ಪಂಡ ಅಕ್ಲಿಗೆ ಇಷ್ಟ ಆಪೋಜ್ ಐಕೋಸ್ಕರ ಪನೊಂದಿಜ್ಜಿ ಕ್ಯಾಪದ ನಕ್ಲಿಗೆ ನಟ್ಟೊಂದಿಪ್ಪು ದೇವ್ರಡ್ಡೆ ನಕ್ಲಿಗೆ ಎಡ್ಡೆ ಮನ್ಪಾಡು ಪಂದಂದು ಅಂಡ್ ಎದಲ್ಲ ಅಕ್ಲಿಗ್ಲ ಅಕ್ಲ ಫ್ಯಾಮಿಲಿ ರೆಸ್ಪಾನ್ಸಿಬಿಲಿಟಿ ಪಂದುಂಡು ಅಕ್ಲಿಗ್ಲ ಅಕ್ಲ ಲೈಫ್ ಪಂದುಂಡು ಅಕ್ಲ ನಮ್ಮ ಫ್ಯಾಮಿಲಿಲ ಹತ್ತು ನಮ್ಮ ವಿಡಿಯೋದು ನಮ್ಮ ಸಬ್ಸ್ಕ್ರೈಬರ್ ಆದು ನಮ್ಮನೊಂದು ಜಾಗ ಸ್ವಂತ ಮೆಗ್ದಿ ಪಂದಿ ಅನ್ನೋದು ಹೆಲ್ಪ್ ಮನ್ಪುನು ಅಂಡ್ ನಮ್ಮ ಸೋ ಕಾಲ್ಡ್ ಉಪ್ಪುಣತ ಅಕ್ಲೇನು ಏಪಕ್ಲ ನಂಬೇರೆ ಪೋಚ ಆಕೆ ಪನ್ಪುನಿ ಅಂದ ಪಂಡ ನಂಬೆಂಡ ನಿಕ್ಲ ನಡು ಸಾದಿರು ಬೂರ್ನಂತೂ ಅವು ಗ್ಯಾರಂಟಿ ಸತ್ಯ ಪನ್ಪೇನೆ ಓಡೆ ಮುಟ ಪಂಡಿಕ್ಲೆ ಗೊತ್ತಾವು ಬೆಗ್ಗೆ ಯಾನಿತ್ತೆ ಉಲ್ಲ ಪಂದ್ಪಂಡ ಅವು ದೇವರನ ದಯಟಿ ನಿಜವಾದ ಪನ್ಪುಂಡ ಯಾನೊಂಜಿ ಏನ ಅಪ್ಪೆ ಕಲ್ಪಾಯನ ಇಂಕೊಂಜಿ ಟ್ಯಾಲೆಂಟ್ ಪಂದ್ ಪನೊಲಿ ಯಾನ ಎಲ್ಲಿ ಒಪ್ಪಿನಾಗ ಇಂಕ್ ಡಾನ್ಸ್ ಕಲ್ಪಾಯಿರು ಸಿಂಗಿಂಗ್ ಕಲ್ಪಾಯಿರು ಭಾಷಣ ಮನ್ಪುನ ಕಲ್ಪಾಯಿರು ಎನ್ನಮ್ಮ ಆ ಭಾಷಣ ಮನ್ಪುನ ಕಲಿಡ್ದು ಈ ಆ್ಯಂಕರಿಂಗ್ ಪಂಡ ನಿರೂಪಣೆ ಮನ್ಪುನ ಅಂಚಿನ ಒಂಜಿ ಟ್ಯಾಲೆಂಟ್ ಬತ್ತನಿ ಎಂಕ್ ಆ ನಿರೂಪಣೆ ಪನ್ಪುನ ಏಪ ಎಂಕ ಎಬಿಲಿಟಿ ಉಂಡು ಪಂದು ಎಂಕೋ ಗೊತ್ತಾಂಡ ಅವನ ಯುಟಿಲೈಸ್ ಮಾಡ್ತಾರೆ ಸ್ಟಾರ್ಟ್ ಮಾಡಿದೆ ಪಂಡ ಪ್ರೋಗ್ರಾಮ್ಸ್ ಮತ್ತೆ ಹೋದವ MC ಮಂದಿದವ್ರು ಹಿಂಗೆ ಗೊತ್ತಾಂಡ ಓಕೆ ಏನಟ್ಲ ನಿರೂಪಣೆ ಮಾಡ್ತಾರೆ ಸಾಧ್ಯ ಉಂಡು ಪಂದು ಗೊತ್ತಾಯ್ಬೇಕು ಒಂದು ನ್ಯೂಸ್ ಚಾನಲ್ ಜಾಯ್ನ್ ಆಪೆ ಏತೋ ಏನ ಮುಪ್ಪಡ್ದು ಜಾಸ್ತಿ ಏನು ಹೋಸ್ಟಿಂಗ್ ಬಂದೆ ಗೊತ್ತುಂಡಿ ಖಾಲಿ 8 ತಿಂಗಳ ಏನು ಹೋಸ್ಟಿಂಗ್ ಸ್ಟಾರ್ಟ್ ಮಾಡ್ತದೆ ನಾನು 8 ತಿಂಗಳ ಬರ್ತಿ ಆತಿಜಿ ಅಂದ್ 8 ತಿಂಗಳು ಇನಿಕ್ ಬರ್ತಿಯಾನಿ ಫೆಬ್ರವರಿ 14 ಯಾನು
ಏನ ಫಸ್ಟ್ ಹೋಸ್ಟಿಂಗ್ ಫೆಬ್ರವರಿ 16 ಏನ ಗೊತ್ತುಂಡೆ ಈತ ನೆಟ್ಟು 30 ಮಂತೆ ಪಂಡ ಭಾರಿ ಮಲ್ಲ ವಿಷಯ ಅವು ಎಂಕ್ ಫಸ್ಟ್ ಮನ್ಪನಾಗ ಹೋಸ್ಟಿಂಗ್ ಏನ ಏನ್ ಚೇತನೆ ಇತ್ತೆ ಏನ್ ಚೊಂಡು ಪಂದೆ ಅವು ಎಂಕ್ ಮಾತ್ರ ಗೊತ್ತು ಏದು ಡೆವಲಪ್ ಆಗ್ತಂಡು ಏತು ಇಂಪ್ರೂವ್ಮೆಂಟ್ ಯಾನ್ ಬೇತಕ್ನ ತುದು ಕಲ್ತದೆ ಪಂದ ಅವು ಎಂಕ್ ಮಾತ್ರ ಗೊತ್ತುಂಡು ಅಂಚೆಪ್ಪನಾಗ ಏನ ಅಪ್ಪೆ ಕಲ್ಪಾಯಿನ ಒಂಜಿ ಟ್ಯಾಲೆಂಟೆಡ್ ಅದು ಯಾನಿತ್ತೆ ಬೆಂದು ತಿನ್ನೊಂದುಲ್ಲೆ ಪಂದ್ರೆ ಎಂಕ್ ಪೆರ್ಮೆ ಆಪುಂಡು ಗೊತ್ತಾಂಡಿದೆ ಪಂಡ ಎನ್ನ ಕಾಲ ಮಿತಿ ಯಾನ್ ಉಂತುದೆ ಏನಿತ್ತು 22 ಏಜ್ಡ್ ಯಾನ್ ಎಂಚೊಲ್ಲೆ ಪಂದು ಹೆಂಗೆ ಗೊತ್ತು ಎಕಡೆ ಪಂಡದ ಬಾಲ್ಯಕ ಮನ್ಪೊಲ್ಪ ಅಂದಂದ ಹೆಂಗೆ ಗೊತ್ತು ಮೆಚುರಿಟಿ ಏತ್ ಹೆಂಗೆ ಉಂಡು ಬೇತಕ್ಲಿಡ್ ಜಾಸ್ತಿ ಹೆಂಗುಂಡು ಈತ ಎಲ್ಲೇ ಏಜ್ಡಿ ಈತ ಜವಾಬ್ದಾರಿ ವಾ ಮಗಲದೆ ತುಂದು ಜಲ್ ದುಂಬಳದ ತುಂದಿಪಿರಿ ಅಂದ್ರೆ ಇತ್ತದ ಸಿಚುವೇಶನ್ ಇತ್ತದ ಜನ್ರೇಷನ್ ಎನ್ನ ಏಜ್ ದಕ್ಕಲು ಪಿಕ್ಚರ ಅವು ಒಂದು ಫ್ರೆಂಡ್ಸ್ನೊಟ್ಟಿಗೆ ಪಾರ್ಟಿ ಅವು ಪನ್ ತಿರ್ಗೋದಿಪ್ಪು ನಕ್ಕಲು ಅಣ್ಣ ಯಾನು ಎನ್ನ ಇಲ್ಲಗೋಸ್ಕರ ಬೆನೊಂದುಲ್ಲ ಯಾನು ಗೊತ್ತಾಂಡೆ ಅವಿನ ಮಾತ ತೂದು ಕಮೆಂಟ್ ಪಾಡಿಡ ಭಾರಿ ಎಡ್ಡೆ ಕೈ ಮುಗಿಪೇನು ದಯಪಂಡ ಎಂಕ್ಲೆಕ್ಲ ಬೇಜಾರು ಆಪುನು ಗೊತ್ತಾಂಡೆ ನಿಖಲ್ ಪಾಡ್ನ ಕಮೆಂಟ್ ಮಸ್ತ್ ಬೇಜಾರು ಕೊಡ್ಪುಣ ಅವಳ ಬೇತಕಲ್ ಸಣ್ಣ ಪೋದ್ ನಿಖಲ್ ಅನ್ಸ ಪಾಡ್ನಾಗ ಚೂರು ಯೋಚನೆ ಮಂತ್ ಪಾಡೋರು ನಿಖಲ್ ಗೊತ್ತಾಂಡೆ ಅನ್ಸದು ಸೈಡ್ ಅನ್ಸಿ ಬಿಡ್ಲೆ ಇಕ್ಲಿಗೆ ಹೆಂಗೆ ಪನೋಡಿತ್ತು ಮೇಯ್ನ್ ಅದು ಒಂಜಿ ಕಮೆಂಟ್ ಪಾಡ್ನಕ್ಲಿ ಈಗ ಬೊಕ್ಕ ಒಂಜಿ ಮಾತ್ರೆಗಳು ಒಂಜಿ ಎಡ್ಡೆ ಮೆಸೇಜ್ ಕೊರೊಂದುಲ್ಲ ಯಾನೆ ನಿಕ್ಲ ಲೈಫ್ ಅಂಚಿನ ಒಂಜಿ ಕಷ್ಟ ಸಾದಿ ಬತ್ತಂಡೆ ಕಷ್ಟದ ಒಂಜಿ ಟೈಮ್ ದೇವೇರು ಕೊರಿಯರ್ ಪಂದ್ ಫ್ಯಾಮಿಲಿ ದಾಖಲ ಹೊರಟೊಂಜಿ ಪೋಚಿ ಏನೆಲ್ಲ ಹಂಗೆ ನಮಕ್ ಬರ್ಚಿ ಇತ್ತೆ ಎಂಕಲೆನ್ಸಿ ಏನೆಲ್ಲ ಹಂಗಿಜ್ಜಂದೆ ಕಷ್ಟನ ಸುಖನ ಒಂದಿನ ಪುಂಡ ಇಜ್ಜ ಅಡ್ಜಸ್ಟ್ಮೆಂಟ್ ಒಂದು ಪೋಪ ಗೊತ್ತಾಂಡಿ ಅಂಚ ಲೈಫ್ ಲೀಡ್ ಮನ್ಪ್ಲೆ ಒಕ್ಕ ಏರಿಯರ್ನ ನಂಬುದು ಫಸ್ಟ್ ನಮ್ಮನ್ನ ನಂಬುವ ಆ ಕೊರ್ಪೇರಿಗೆ ಕೊರ್ಪೇರಿಗೆ ಅಪ್ಪ ಅಂದು ಊರೀಕ ಊದೊಂದು ಬರ್ಪ ಅಕ್ಲು ಕೊರ್ಪುನು ಅಕ್ಲು ಕೊರ್ಪೆ ಪಂಡೇರಿಯ ಪಾಪ ಅಕ್ಲು ಕೊರ್ಪೇರಿಯೆ ಎಂದು ಊರುಡಿಕ ಊದುದಾತುಂಡು ನಡು ಸಾದಿರಿ ಕೈ ಬುಡಿಯರು ಊರುಡಿಕ ಊದುದಾತನ ತಾವು ಅಕಲದ ಮನ್ಪೇರು ಅಕ್ಲೆಗೆ ದಾನೆ ಅಕ್ಲೆಗೆ ಆಯಕಂತ ಕೊರ್ಪೆಯ ಅಕ್ಲೆಗೆ ದಾನೆ ಅಕ್ಲ ಬಾಡಿಗೆ ಆಯ ಕಟ್ಟುನ್ಯ ಹಿಂಸ ಪನ್ಪೇರು ಗೊತ್ತಾಂಡ ಆಂಡ ಮುಲ್ಪ ಆ್ಯಕ್ಚುಲ್ ದಾದ ಮೂಲ ಏರ್ನ ಬಿಸಾಲೆ ಹೊಟ್ಟೆ ಹತ್ತಿನ ಪಂದ ನಮ್ಮ ಇಲ್ಲದ ವಿಷಯ ನಮಕ್ ಮಾತ್ರ ಗೊತ್ತಾಪನು ಅಕ್ಲು ಕೊರಂದಿನ ವಿಷಯ ಅಕ್ಲ ನಮ್ಮಡ ಇತ್ತೆ ಕೊರ್ಪೆನ ಪಂದಕ್ಕೆ ಎನ್ನಾಗ ಇತ್ತೆ ಕೊರ್ಪು ಜೇರಿ ಪಂದಾಗ ಮಾತ್ರ ಅಕ್ಲಿಗೆ ಅರ್ಥ ಆಪುನ ತಂದೆ ಅರ್ಥ ಆಪುಜಿ ಬಾಕಿ ಟೈಮ್ ಗೊತ್ತಾಂಡ ಅದಕ್ಕೋಸ್ಕರ ಕೊಂಡಲ ಎಡಲ ಪಂಡ್ರೆ ಪೋಚಿ ಕೊರ್ಪೆ ಪಂದ ಎದುರು ಬರ್ತನೆ ದೆತೊಂಡ್ರೆ ಪೋಚಿ ಮೇಯ್ನ್ ಅದು ದೆತೊಂಜಿನ ನಮಕೊಂಜಿ ಎಡ್ಡೆ ಕಷ್ಟನ ಸುಖನ ನಟದಾಂಡ್ಲ ತಿನ್ನೊಲಿ ಅಂಚಿ ಆಂಡ ಕುಟುಂಬದಕ್ಕೆಲ್ಲ ಕಾಸು ತಂದು ಅಕ್ಲ ಅಡು ಸಾದಿರಿ ಕೈ ಬುಡಿಯರು ಪಂಡ ಆಯ್ತಾತು ಮಲ್ಲ ಮಂಡೆ ಬೆಚ್ಚ ನಮಕ್ ಓಲ ಇಪ್ಪುಜ ಪಂಡ ಯಾನ ವೆನ್ ಫೇಸ್ ಮಂದಿನ ಅಲ್ಲಿ ಯಾನ್ ಹೆಂಗೆ ಗೊತ್ತು ನಾವು ಸಿಚುವೇಶನ್ ಎಂಚಿ ಇಪ್ಪುಂಡು ಪಂದಂದು 2 ತಿಂಗಳು ಬಂಗ ಬೈದೆ ಪಂದು ಹೆಂಗೆ ಏನೊಟ್ಟಿಗೆ ಇಪ್ಪುನಕ್ಲಿಗೆ ಮಾತ್ರ ಗೊತ್ತು ಬೊಕೊಂದಾದ ಪಂಡ ಅವೇ ನಾನಿಲ್ಲ ಪಂತೆ ಫ್ರೆಂಡ್ಸ್ ಬಂತಾರೆಟ್ಟು ಕುಲ್ಲ ಅದು ನಿಖಲ್ ಮೆರಪಾಯರ ಪೋಡ್ಚಿ ಅಕ್ಲ ಅಂಚ ಅಕ್ಲ ದೇವೇರ ಅಕ್ಲ ಅವು ಉಂದು ಪಂತ ತತ್ತುಲ್ಲ ಪೋಚಿ ಲಾಸ್ಟ್ಗೆ ನಮಕ್ಕೆ ಮೂಜಿ ನಾಮ ಪಾಡ್ದು ಬಲಿಪೇರಕಲ್ ಐಕಾದು ಬೊಕೊಂದಾದ ಪಂಡ ಇದೆ ನಿಕ್ಲೆಗ್ ದಲ್ಲ ಹೆಲ್ಪ್ ಆವಡು ಪಂದಿತ್ತು ನಾ ಬಾಕಿದಾಗ ಇತ್ತೆ ಒಂದು ಜನಕ್ಕೆ ನಿಕ್ಲೆಡ್ದು ಹೆಲ್ಪ್ ಆವಡು ಆ ಜನ ಬತ್ ನಿಕ್ಲೆಗ್ ಸರಿ ನೈಸ್ ಮನ್ಪುಂಡು ಈರೆಂಕ್ಲ ಪಾಲ್ದ ದೇವೇರು ಈರ್ ಅಂಚ ಈರಿಂಚ ಒಂಜಿ ಎಂಕ್ಲಿಗೆ ಹೆಲ್ಪ್ ಮನ್ಪುಲೆ ಒಂಜಿ ಎಂಕ್ಲಿಗೆ ಇತ್ತೆ ಆಗದೆ ಒಂಜಿ ಇಲ್ಲ ಆವಡು ಪಂದೇನ್ಲೆ ನಿಕ್ಲಿತ್ತೆ ಇಲ್ಲದ ಮತ ಸೇಲ್ ಮತ್ತೆ ತೂಪರ್ ಪಂದೇನ್ಲೆ ನಿಕ್ಲ ಬತ್ ಪನ್ಪೆ ನಿಕ್ಲೆ ಒಂಜಿ ಇಲ್ಲು ಮಂತು ಕೊರ್ಲೆ ಒಂಜಿ ಇಲ್ಲು ಮಂತು ಕೊರ್ಲೆ ಇರಿಗೆ ಏಪಲ ಚಿರರುನಿ ಅದಿಪ್ಪು ಇರ ದೇವೇರು ಪಂದಿ ಎನ್ನುವ ಅಂಚ ಇಂಚ ಪಂದ್ ಸರಿ ಪಾಲಿಶ್ ಮನ್ಪೆ ನಿಕ್ಲಿಗೆ ಒಂಜಿ ಇಲ್ಲು ಮಂತು ಕೊರಿಯರ್ ಗೊತ್ತಾಂಡ ಇದು ನಿಕ್ಲೆ ಎನ್ನ ಸಿಚುವೇಶನ್ ಉಳ್ಳರ್ ಪಂದೆ ನಿಕ್ಲೆಗ್ಲೆ ಏರ್ಲಿ ಇಜ್ಜರ್ ಪಂದೇನ್ಲೆ ಲಾಸ್ಟಿಗೆ ದಾದ ಆಪುಂಡು ಅಕ್ಲಿಗೆ ಇಲ್ಲು ಮಾತ ಮಂತು ಕೊರ್ದ ಆಪುಂಡು ಲಾಸ್ಟಿಗೆ ಅಕ್ಲು ನಮಕ್ ತಿರುಗದ ಬುರುವೇರು ಗೊತ್ತಾಂಡೆ ದಾದ ಪನ್ಪೇರು ನಿಕ್ಕೇರ್ಲಕ್ಕೆ ಏನು ನಕ್ಲು ಪಾತ್ರ ನಕ್ಲು ಇಜ್ಜತ ಪನ್ಪು ನಂಚಿನ ಪಾತ್ರೆಲ್ಲ ಬರ್ಪುಂಡು ಗೊತ್ತಾಂಡೆ ಮಾತ ಪಾತ್ರೆಲ್ಲ ಏನಕ್ಕೆ ಅಂದೆ ಎಂಕ ನೈಸ್ ಮಂದಿನೆಲ್ಲ ಉಂಡು ಎಂಡೆಡ್ಡೆಡ್ ಪಾತ್ರೆನೆಲ್ಲ ಉಂಡು ನಿಕ್ಲ ಕುಟುಂಬ ಡೀಲ ಒರ್ತಿ ಪಂದಿನಾಗೆಲ್ಲ ಉಂಡು ಒಂಜಿ 2 ಜನ ಹತ್ತುಕೊಂಡು ಸುಮಾರು ಜನ ಉಳ್ಳೇರು ಲಾಸ್ಟಿಗೆ ಎಂಕ ಪಂತಿನೆಲ್ಲ ಉಂಡು ನಿಕ್ಕಕ್ಕೆ ಏನು ನಕ್ಲು ಏರ್ಲ ಪಾತ್ರ ನಕ್ಲು ಏರ್ಲ ಇಜ್ಜತ್ತ ಎಂಗ್ಲಿಗೆ ಅನ್ಸ ಹತ್ತತ ಪಂದು ಅಂದೆ ಎಂಕ ಕೇನ್ ನಕ್ಲು ಪಾತ್ರ ನಕ್ಲು ಇಜ್ಜಿ ಅಂದ ದಾನೆ ಹೊಡಿತೆ ಕೇನ್ ನಕ್ಲು ಪಾತ್ರ ನಕ್ಲು ಇಜ್ಜಂದೆ ಎನ್ನ ಲೈಫ್ ನೀ ಲೀಡ್ ಮಂದೆ ಪಂಡ ಅವು ಮಲ್ಲ ವಿಷಯ ಎಂಕ ಗೊತ್ತಾಂಡೆ ವಾ ಪೊಣ್ಣು ಮಗಲ್ ಈತು ಬಂಗ ಬರದ ಲೈಫ್ ಲೀಡ್ ಮನ್ಪಲ್ ಪನ್ಪಲ್ಲೆ ಅಪ್ಪೆ ಅಮ್ಮೆಜ್ಜಿ ಕುಟುಂಬದಕ್ಲು ಇಜ್ಜಿ ತನ್ನ ಮೆಗ್ಗೆನು ಪ್ರಾಯಭೇದನ ಮೆಗ್ಗಿ 18 ವರ್ಷದ ಮೆಗ್ಗಿ ತಾನು ಸಾಂಕೊಂದುಲ್ಲಲ್ಲಿ ಪಂದ್ಪಂಡ ಅವು ಮಲ್ಲ ವಿಷಯನೇ ಎಂಕ ಮಲ್ಲ ವಿಷಯನೇ ಎಂಕ ಪೆರ್ಮೆ ಉಂಡು ಯಾನಿ ಈತೇಲಿಯ ಪ್ರಾಯಡಿ ಈತು ಬಂಗ ಬರೊಂದುಲ್ಲೆ ಪಂದ್ಪಂಡ್ರೆ ಎಂಕ ಪೆರ್ಮೆ ಉಂಡು ಗೊತ್ತಾಂಡೆ ಏತು ಬಂಗ ಬತ್ತಿನಕ್ಲಿಗೆ ಮಾತ್ರ ಅರ್ಥ ಆಪುನಿ ಯಾನ್ ಏತು ಬಂಗ ಬೈದೆ ಪನ್ಪು ನಾವು ತೂನಾಗ ನಿಕ್ಲಿಗೆ ಸುಲಭ ಆಡ ಮೂಲು ಈತೆಲಿ ಏಜ್ಡ್ ಇಡೀ ತೂವೋಡು ಖರ್ಚಿ ತೂವೋಡು ಗೊತ್ತಾಪುಜಿಗೆ ದಾದ ಮನ್ಪುಂಡು ಪಂದು ಗೊತ್ತಾಪುಜಿ ಕಷ್ಟ ಸಿಚುವೇಶನ್ ಬಂದಾಗ ಕೈಟ್ ಕಾಸು ಜನ ಅಪ್ಪಾಗ ದಾದ ಮನ್ಪುಂಡು ಪನ್ಪಂಡ ಯೋಚನೆ ಬರ್ಪುಂಡು ಅರ್ಥ ಆಪುಂಡ ಅವೇನು ಮಾತತು ಒಂದು ಪತ್ತೊಂದು ನಮ್ಮ ಉಲ್ಲ ಪಂಡ ಅವು ಒಂಜಿ ದೇವರದೇ ಬೊಕೊಂಜಿ ನಮ್ಮ ಎಬಿಲಿಟಿ ನಮ್ಮ ಮೆಚೂರಿಟಿ ಮೆತ್ತುಪ್ಪುಂಡು ನನ್ನ ದುಂಬಗ್ ನಿಕಲ್ ಏರೆಗ್ಲ ನಿಕೇರ್ಲ ಇಜ್ಜತ ಪನ್ಪುನ ಹಿಡ್ದು ಒಂಚೂರು ಯೋಚನೆ ಮನ್ಪುಲೆ ಏರ್ಲ ಇಜ್ಜನಕ್ಲಿಗೆ ದೇವೇರು ಉಳ್ಳೇರು ದೇವೇರು ಕೈ ಬುಡ್ನ ನರಮನಿ ಇಜ್ಜಿ ಅಂಡ ದೇವೇರು ಅಂಚಿನ ನಿನ್ನ ಕೈ ಬುಡೇರು ನಮ್ಮ ಏನೊಟ್ಟಿಗೆ ಏನ ದೇವರು ಉಳ್ಳೇರು ನಮ್ಮಿನ ಅಂಚಿನ ಅಪ್ಪ ಏನೊಟ್ಟಿಗೆ ಉಳ್ಳೇರು ಪಂದು ಹೆಂಗೆ ಗೊತ್ತುಂಡು ಅಂಚನೆ ಎಂಕೋಸ್ಕರ ಪಂದಿಪ್ಪು ನಕ್ಲೇನ ಸಬ್ಸ್ಕ್ರೈಬರ್ಸ್ ನಕಲು ಉಳ್ಳೇರು ಏರ್ ಇಜ್ಜಿನೆಲ್ಲ ಆಕಲೇನ ಕೈ ಬುಡೇರು ಪಂದು ಹೆಂಗೆ ಗೊತ್ತುಂಡು
ಏನ ಸಬ್ಸ್ಕ್ರೈಬರ್ ನಕ್ಲಿ ಎನ್ನ ಫ್ಯಾಮಿಲಿ ಅಂಚ ಅದು ನಿಕ್ಕೇರ್ಲಿ ಇಜ್ಜತ ಪನ್ಪುನ ಚೂರು ಸೈಡ್ ಇದು ಒಂಚೂರು ಎಡ್ಡೆ ಇತ್ತಂಡ ಬಾರಿ ಎಡ್ಡೆ ಪನ್ಪೆ. ಸೊ ಇಂದು ಈ ವಿಷಯ ಎರೆಗಾಳ ಮೋನೆಗೆ ಹಾಕಿಲಕ್ಕ ಬೇಜಾರಾದಿತ್ತಂಡ ಸಾರಿ ಯಾನಿಕ್ಲಿ ಮಾತಾಡಿಲ್ಲ ಪಂತಿನತ್ ಆ 2 ಜನ ಆರ್ಕೆ ಪಂದ್ಲ ಬೊಕೊಂಜಿಂದು ಕಮೆಂಟ್ ಪಾಡ್ದಿರತ್ತ ಈ ಕಡೆ ಫೋಟೋ ಪಾಡ್ದಿತ್ತ ಆ ಜನಕ್ಲ ಪನ್ನಿ ಬೊಕೊಂಜಿ ಏರೆಗೆ ತಟ್ಟೊಡಿತು ನಕ್ಲಿ ತಟ್ಟದಂಡು ಓಕೆ ಎನ್ನ ವ್ಯೂವರ್ ನಕ್ಲಿಗೆ ನನ್ನ ಮೋಕೆ ಮನ್ಪು ನಕ್ಲಿಗೆ ಯಾಂದಲ್ಲ ಪಂತಿಸಿ ಅರ್ಥ ಮನ್ಪನಿ ಏನು ಏತ್ ಸಫರ್ ಆವೊಂದಿಲ್ಲ ಈಗ ಪೊಕ್ಕಡೆ ಬೊಡ್ಚನ ಕಮೆಂಟ್ ಪಾಡುಚಿ ಮನ್ಪುನ ಉದ್ದೇಶ ಪನ್ನಿ. ಸೊ ಇಂಥ ಬ್ಲಾಗ್ ಈತೆ ಎಸ್ ದಲ ಪಂಡ ಕಮೆಂಟ್ ಪಾಡ್ಲೆ ನಿಟ್ಲ ಬೋಡ್ಚನ ಕಮೆಂಟ್ ಬರ್ತಂಡ ಇದೆತ್ತು ಬ್ಲಾಕ್ ಮನ್ಪರೆ ಹೆಂಗೆ ಗೊತ್ತುಂಡು ಅಲ್ಪ ಹೈಡ್ ಫ್ರಮ್ ದ ಚಾನಲ್ ಪಂದುಂಡು ನಿಕ್ಲಿಗೆ ಜನ್ಮ ಕಾಲದ ಕಮೆಂಟ್ ಬಾಕ್ಸಲ್ಲಿ ಕಮೆಂಟ್ ಪಾಡೋದ್ಲಕ್ಕ ಮನ್ಪೆರಲ್ಲ ಹೆಂಗೆ ಗೊತ್ತುಂಡು. ಥ್ಯಾಂಕ್ ಯು.